ಮಾತಾ ವೀಕ್ಷಕರಿಗಳ ಭಾರತಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ನಮ್ಮ ಸಂದರ್ಶನ ವಿಭಾಗ ಇಂಚಿನ ತಿಳಿಕೆದೊಲೈದ ಬೇನೆ ಎಪಿಸೋಡ್ 3 ಸಂದರ್ಶನಕಾರರಾದ ನಮ್ಮ ಜೊತೆಯಲ್ಲಿ ಉದಯ ಶೆಟ್ಟಿ ಸಮಾರಗುಂಡಿ ಬೇರೆ ರಂಗಭೂಮಿ ಕಲಾವಿದೆ ಅಂಚನೆ ಬೇತೆ ಬೇತೆ ಶಾರ್ಟ್ ಫಿಲ್ಮ್ಡು ಅಭಿನಯಿಸದ ಅನುಭವ ಇತ್ತಿನಾರು ಅಂಚನೆ ಕೃಷಿ ಕಾರ್ಯ ಸಾಮಾಜಿಕ ಕ್ಷೇತ್ರ ದಟ್ಟು ಮಾತ್ರ ಮಸ್ತ್ ಅನುಭವ ಇತ್ತಿನಾರು ನಮ್ಮ ಜೊತೆಯಲ್ಲಿ ಅವ್ರನ್ನ ಜೀವನದ ಬಗ್ಗೆ ನಮ್ಮೊಟ್ಟು ಪಂಡ್ರೇನಿ ಇತ್ತಿದ್ದೀರಿ ಸರ್. ಇದೇಗ ಭಾರತಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಮೋಕೆದು ದೆನ್ನ ತಿಳಿಕೆದೊಲೈದ ಬೇನೆ ಕಾರ್ಯಕ್ರಮ ಇರೇನು ಮೋಕೆದು ಎದುಕೊಂಡಿಲ್ಲ ಸರ್. ಇದು ತುಂಬ ಹೃದಯದ ಧನ್ಯವಾದ ಸರ್. ಇರ್ನ ಪರಿಚಯ ವೀಕ್ಷಕರಿಗೆ ಪಣ್ತಾರ. ನಾನು ಗೋಳಿ ತೊಟ್ಟದ ಸಮಾರಗುಂಡಿ ಬಂಟನಲ್ಪ ಸೆಸಪ್ ಸಿಟ್ರೇಲ್ಲ ರಾಜೀವ್ ಸಿಟ್ರೇಣ 4ನೇ ಜೋಕ್ಲೆಡ್ ರಡ್ಡನೆ ಮಗೆ ರಡ್ಡು ಆಂಜೋಕುಲ್ಲ ರಡ್ಡು ಪೊಂಜೋಕುಲ್ಲ ಎನ್ನ ಪೊಪ್ಪದು ಅಂಚ ನಾನು ಒಂಜಿ ಆಟೋ ಚಾಲಕಿ ಆಗಿ ಅಂಚನೆ ಮಿಷಿನ್ ಬಲ್ಲೆ ತೆಪ್ಪುನ ಮರ ಕೊಯ್ಪುನ ಇಂಚ ಕೃಷಿ ಕಂಡ ಮಾತ ಇತ್ತು ಇತ್ತ ಪೂರ ಕಮ್ಮಿ ಆಗ್ತದೆ ಅಂಚ ಜೀವನ ಇರ್ನ ಎಜುಕೇಶನ್ ಓಡೆ ಮುಟ್ಟ ಆದಿತ್ತು. ಎಜುಕೇಶನ್ ಬಾರಿ ಕಮ್ಮಿ ಒಂಜಿ 7ನೇ ಕ್ಲಾಸ್ ಅವೈತೆ ವೃತ್ತಿ ಜೀವನ ಆಗಿರು ಅವು ರಿಕ್ಷಾ ಚಾಲಕಿ ಅದು ಬಲ್ಲೆ ತೆಪ್ಪುನ ಮಿಷಿನ್ ಮರ ಕೊಯ್ಪುನ ಮಿಷಿನ್ ಅವೇ ಮಂತಂದಿಲ್ಲ. అయినా ಒಟ್ಟೊಟ್ಟಿಗೂ ಕಲೆರಂಗ ಕಲೆಟ್ಲ ಅಭಿನಯ ಮಂತಂದಿಲ್ಲ. ಇರಿ ಕಲೆರಂಗವು ಈ ಕಲೆತ್ತ ಜೀವನಗೂ ಬಂದಾಗ ಇರಿಗೆ 8 ವರ್ಷ ಆದಿತ್ತು. ಏನೊಂದು 6ನೇ ಕ್ಲಾಸ್ ಇದೆ ಎಂಕ್ ನೆತ್ತ ಬಗ್ಗೆ ಮಸ್ತ್ ಖುಷಿ ಇತ್ತು. ಬರಡು ಬನ್ಪುನ ಕಲಿಕ್ ಸೇರುಡು ಬನ್ಪುನ ಯಕ್ಷಗಾನ ಮಸ್ತ್ ಮೂಲ ಎಂಕ್ ಆಸೆ ಇತ್ತನ ಯಕ್ಷಗಾನ ಪಾಠ ಮಂತಾರೆ ಇಜ್ಜಿ ಎಂಕ್ ಅವಕಾಶ ದಿಕ್ಕಜಿ ಯಾನು ಎನ್ನ ಅಜ್ಜರ ಆಪುನ ಎಂಕಾರು ನೇರಡು ಪುಲಿಂಚ ರಾಮಾಯಣ ನಡಪಣದ ಆನಡ 2-3 ಸರ್ತಿ ಅವ್ರನ್ನ ಭೇಟಿ ಆತೆ ಆತನ ಅವ್ರನ್ನ ಇಲ್ಲಡೆಲ್ಲ ಅವರ ಪೋತಾಯನ ಅವಾಗ ಆ ಯಾನು ಇಲ್ಲಡೆ ಬೊಪ್ಪನ ಬೊತ್ತು ತಿಕ್ಕಿದ್ದೇರು ಬುಕ್ಕ 2-3 ಸರ್ತಿ ಅನ್ನೋದು ತಿಕ್ಕಿದ್ದೇರು ಬುಕ್ಕ ಅವು ದೂರ ದೂರ ಆದ್ಕೊಂಡು ಅವಕಾಶ ತಿಕ್ಕಿದ್ದೆ. ಯಕ್ಷಗಾನಗೂ ಸೇರುಡು ಬನ್ಪಿನ ಮಸ್ತ್ ಕನಸಿತ್ತು ಆಯ್ತು ಇದ್ದೀರಿ. ಈ ಕಲಾರಂಗರು ಈತ್ನೇಟ ಬಹುಮಾತ ನಾಟಕ ಅಂತಾರೆ. ಇದು ಸುರೂಕು ಮಂತನಂಚಿನ ನಾಟಕದ ಹೋದಾರೆ ಏನ ಸುರೂಕು ಮಂತನ ಡ್ರಾಮಾಲು ಮತ್ತ ಉಲ್ಲ ಬೇತೆ ಶಾಲೆಡ್ ಇಪ್ಪನಾಗ ಮಲ್ತನ ಇಂದುಲ ಶಾಲೆಡ್ ಫಸ್ಟ್ಗೆ ನಾಟಕ ನಾಟಕ ಮಲ್ತನ ಬಂದು ಶಬರಿಮಲೆ ಅಯ್ಯಪ್ಪ ನಾಟಕಡ್ ವಾವರಣ ಪಾರ್ಟ್ ಸುರುತ ಪಾರ್ಟ್ ಅವು ಅಂದ್ ಏನ ಸಾಧಾರಣ 13 ವರ್ಷ ಪ್ರಯಾಣ ಮೈನ್ ಪಾರ್ಟ ವಾವರಣ ಪಾರ್ಟ್ ಮೈನ್ ಆಪು ಫಸ್ಟ್ ಅಯ್ಯಪ್ಪನ ಪಾರ್ಟ ಹಿಡಿದು ಬುಕ್ಕ ವಾವರಣ ರಡ್ನೇ ನಾಟಕ ಮಂತನು ಕುದರೇನ ಬುಕ್ಕ ಹಿಡಿದು ಬುಕ್ಕ ಶಾಲೆಡ್ ನಾಟಕ ಅಂದ ಅವೇ ಮಾತ್ರ ಏನ್ ಪಂಡ ಆ ಶಾಲೆಡ್ ಇತ್ತಿನ 2 ವರ್ಷ ಮೂಲೆಂಕ್ 4 ವರ್ಷ ಮೂಳು ಪಾರ್ಟ್ ತಿಕ್ಕಿದೆ ಇಲ್ಲೇ ಪುನಃ ಏನೊಂದು ವೀಕ್ನೆಸ್ ಇತ್ತು ಆಯ್ತು ಅವನಿಗೆ ಬಾಯಿ ಸರಿಯಾದ ಬರೋದಿದ್ದಾನೆ ಕಟ್ಟೊಂದಿತ್ತು ನಂತರ ಗೊದ್ದೇನು ಅನ್ಪೇರು ಅಂಚ ಅವಂದಿತ್ತು ಪಂಡ ಒಂಜಿ ಸ್ಟಾರ್ಟಿಂಗ್ ಅಕ್ಷರ ಬರ್ಬೇಕಿದ್ದೆ ಮತ್ತೆ ಮೂಲದ ಮೂಲ ಗೊತ್ತಿದೆ ಐದು ಬುಕ್ಕ ದದನ ಪರಕ್ಕೆ ನಾವು ಎಂತ ಅಂತೂ ಕಮ್ಮಿ ಆದ್ರೆ ಐದು ಬುಕ್ಕ ಅಲ್ಪೇನು 1 ವರ್ಷ ಇತ್ತು ನಾಟಕ ಕೊಂಜಿ ಐದು ಬುಕ್ಕ ಚೌತಿದ ಮತ್ತೆ ಕೆಲವಾರು ಡ್ರಾಮಾ ಲಿಪ್ಪೆದ ಐಟೆಕ್ ಪಾರ್ಟ್ ತಿಕ್ಕಿದ್ದೇನೆ ಅಲ್ಲಿ ಸುಮಾರು ಮಸ್ತ್ ಮಾಡ್ತದೆ 2 ವರ್ಷ ಮಸ್ತ್ ನೀ ಡ್ರಾಮಾ ಪೂರ ಮಾಡ್ತದೆ. ಇದು ಈತ್ನೇಟ ಅಭಿನಯಿಸೈನಂಚಿನ ತುಳು ಡ್ರಾಮಾದ ನಾಟಕದ ಕುದರ್ ಬಾನುಲ್ಯ ಒಂತೆ ಬಾನುಡು ಒಂಜಿ 10-12 ನಾಟಕಗಳು ಭಾಗವಹಿಸದೆ ಆಯ್ತು ಒಂಜಿ ಫಸ್ಟ್ ಎಂಗ್ಲ ನೆತ್ತೆರದ ಕಾಣಿಕೆ ಐದು ಬುಕ್ಕ ಏರಿನ ನಂಬೋಲಿ ಬುಕ್ಕ ಮದಿಮಾಲ್ ಮಂಗಲ ಬಯ್ಯ ಮಲ್ಲಿಗೆ ಬುಕ್ಕ ಎನ್ನ ತಂಗಡಿ ಬುಕ್ ಅವೇ ಟೋಟಲ್ 10 ನೆನಪಿಪ್ಪುನ ಇರಿ 10 ಡ್ರಾಮಾಡ್ ಈರೆಗ ಕೋರ್ನಂಚಿನ ಇರೇ ತಿಕ್ಕಿನಂಚಿನ ಪಾಠದ ಬುದರ್ ಹೋಗುತ್ತುಂಡ ಇಂಕ್ ಜಾಸ್ತಿ ಪೋಸ್ ಜಮೀನ್ದಾರನ ಪಾರ್ಟ್ ತಿಕ್ಕಿದ್ದೇನೆ ಹೆಚ್ಚಿಗೆ ಅದೇ ಮಂಟ್ರೆ ಗೊತ್ತಿದೆ ಬಯ್ಯ ಮಲ್ಲಿಗೆ ಮಾತ್ರ ಬಾರಿ ಎಡ್ಡೆ ಆಗ್ತದೆ ಈತ್ ಮಾತ ತುಳು ನಾಟಕ ಮಾಡ್ತಾರೆ ಮಸ್ತ್ ಅನುಭವ ಉಂಟು. ಯಕ್ಷಗಾನ ಸೇರು ನಿಂತಾರ ಕನಸು ಮಾತ್ರ ಆಯ್ತು. ಇರಿ ಕಲೆರಂಗ ಸೇರ್ದೊಂಜಿ ಒಟ್ಟು 8 ವರ್ಷ ಅನ್ನು 10-30 ವರ್ಷ ಅಂತ ಬರ್ತವಲ್ಲಿ ಸ್ಟಾರ್ಟಿಂಗ್ ನಾಟಕ ಶಾಲೆ ಹಿಡಿದು ಬರ್ತೇನೆ ಮತ್ತೆ 30 ವರ್ಷ ಅಂತ ಬಂದವಲ್ಲಿ ಅಂತ ಅವ 10 ಎಂಕಲ್ನ ಭಜನಾ ಮಂದಿರದ ಪಂಡ ಗೋಳಿ ತೊಟ್ಟುಡು ಸಿದ್ಧಿವಿನಾಯಕ ಭಜನಾ ಮಂದಿರ ಅನ್ನೊಂದು
ಐತ ದಶಮಾನೋತ್ಸವಗೂ ನಾಟಕ ಸ್ಟಾರ್ಟ್ ಮಲ್ತನೆ ಮಲ್ತಿನ ಅಂದೆ ಅಂಚ ಐಟ್ ಐಡ್ದು ಬುಕ್ ಸುಮಾರು ಕಂಟಿನ್ಯೂ ಸುಮಾರು ವರ್ಷ ಮಲ್ತ ಎಂಕ್ಲ ಐಟ್ ಫಸ್ಟ್ದ ವರ್ಷ ನಾಟಕ ಸ್ಟಾರ್ಟ್ ಮಾಡ್ತಾನೆ ಅದಕ್ಕೆ ಸುಮಾರು 10 ವರ್ಷ ಮುಟ್ಟ ನಾಟಕ ಮಲ್ತದನ ಐಟ್ ಪ್ರತಿ ವರ್ಷ ಹೆಂಗ್ ಪಾರ್ಟಿ ಇತ್ತು ಮಕ್ಕ ಶಾಲೆಡ್ 2 ಸರ್ತಿ ಅದನ್ನ ಮಲ್ತ ಪ್ರತಿ ಸರ್ತಿಲ ಹೆಂಗ್ ಪಾರ್ಟಿ ಕೊಡ್ತೇವೆ ಕಂಟಿನ್ಯೂ ಹೆಂಗ್ಲ ನೆಕ್ಕಂದು ಕೊಡ್ತೇವೆ ಅವೆ ನಮ್ಮ ನೆತ್ತವಲೇ ಮಾಡ್ತದನೆ ಲೋಕಲ್ ಇರ್ನ ಈ ನಾಟಕ ರಂಗದ ಗುರಿಯೇರಿ ಓ ರೀತಿ ಯಾರು ಸಪೋರ್ಟ್ ಮಾಡ್ತಾರೆ ಫಸ್ಟ್ ಗುರು ಬಂಡ ಯಾರು ಏನ ಶಾಲೆದ ಮಾಸ್ಟರ್ ಬಾಬ್ ಮಾಸ್ಟರ್ ಮಾಡಿದಾರೆ ತೀರ್ದಿರಿತ ನೇರಂಗಿದ್ದಾರೆ ಅವ್ರು ಮಸ್ತ್ ಹೆಲ್ಪ್ ಮಲ್ತೇನೆ ಶಾಲೆದ ನೆತ್ತ ಬಗೆಟ್ ಡ್ರಾಮದ ಬಗೆಟ್ ಬುಕ್ ಐಡಿದ ಬುಕ್ ಏನ ಮುಲ್ಪದಕ್ಕೆ ಗುರು ಏರ್ ಬಂಡ ಒಂಜಿ ಓಡೆಪ್ಪ ಪೇರಣ ಎರಡನೇದಾದ ವೆಂಕಪ್ಪ ಗೌಡ್ರು ಡೆಬ್ಬೆಲಿ ಅಕ್ಲು 2 ಜನ ಮಸ್ತ್ ಪ್ರೋತ್ಸಾಹ ಕೊಡ್ತೇವೆ ಮಸ್ತ್ ಪ್ರೋತ್ಸಾಹ ಕೊಡ್ತೇವೆ ಇರು ಕಲೆಕ್ಟ್ ಸೇರ್ನಿರ್ತು ಕೊಯ್ತೊಂಜಿ 25-30 ವರ್ಷ ನೀರು ಕಲೆಕ್ಟ್ ಸಾಧಾರಣ ಟೋಟಲ್ ಇರ್ನ ಈ ಕಲಾರಂಗದ ಜೀವನ ಓ ರೀತಿ ಹೋಗಿತ್ತು ನೀರಿಗೆ ಅನುಭವ ಹಂಚಿರ್ತೇನೆ ಕಲಾರಂಗ ಅಪ್ಪಗ ಏನಿತ್ತ 1999 ಡಿಸೆಂಬರ್ 6ನೇ ತಾರೀಕಿಗೆ ಮದಿಮೆ ಐಕ್ ದುಂಬು ಜೋಕ್ಲೆಟ್ ಐಕ್ ದುಂಬು ನಾಟಕ ಪೂರ ಮಲ್ತನ ಐಕ್ ದುಂಬು ಐದು ಬುಕ್ ಅಂದ್ರೆ ನಾಟಕ ಪೋತಿದ್ದೇನೆ ಅದಕ್ಕೆ ಮದಿಮೆ ಅವೇ ಇಂದಿರಾ ಪಂಡದು ಬಡಿದಿನ ಹೋದಾರೆ ಮೊದಲು ಪ್ರೀತಿಕಾ ಪಂಡದು ಅಂಚ ಐದು ಬುಕ್ಕಾಗ ಯಾನೈತೆ ಇಂಚಿಪ್ಪ ಒಂಜಿ ವರ್ಷ ಆಂಡತ್ತೆ ಅಭಿನಯ ಕ್ರಿಯೇಷನ್ ಏನ 60 ಮಣ್ಣದಲ್ಲಿ ತಂದು ಹೋದೆ 62 ನೆಕ್ಕೇನು ಪುಗ್ಯ ಬಣ್ಣೊಳ್ಳಿ ಅಂಡ್ ಐಟ್ ಏನನ್ನು 2 ಜನ ಎದ್ಕೊಂಡು ನಕ್ಲು ಒಂಜಿ ಭರತ್ ರಾಜ್ಯಂ ಅರಸಿನ ಮಕ್ಕಿ ಬುಕ್ಕ ಪ್ರಭಾಕರ ಸುವರ್ಣ ರಾಯ್ ಬೇರೆ ಮೆಕ್ಲ 2 ಜನ ದುಂಬತ್ತಾದಕ್ಲೆಗ್ ನಮಸ್ಕಾರ ಮಲ್ತೊನೆ ದಯಪಂಡ ಈ ಪೊರ್ತುಲೆ ಅಂಕ್ ಮಸ್ತ್ ಪ್ರೋತ್ಸಾಹ ಮಸ್ತ್ ಹೆಲ್ಪ್ಫುಲ್ ನನ್ನ ದುಮ್ಮುಗಳ ಅಕ್ಲೆ ಭರವಸೆಯನ್ನು ಕೊರ್ದು ಅಕ್ಲೆ ನಾನು ಮಸ್ತ್ ಎತ್ತರ ದೀವಂದೇರಿ ತುಂಬ ಹೃದಯದ ಧನ್ಯವಾದ ಕೊರದು ಸಿನಿಮಾ ರಂಗ ಸೇರ್ನಿರ್ತು ಇರ್ನ ಜೀವನ ಕಹಿ ಅಂಡ ಅದು ಸಿಹಿ ಅಂಡ ಓ ರೀತಿ ಇತ್ತು ನಿರ್ನ ಜೀವನ ಎಂಕ್ ಮಸ್ತ್ ಎಡ್ಡೆ ಅಂತ ತೋಜಂದು ದಯಪಂಡ ಎನ್ನ ಫ್ಯಾಮಿಲಿ ಒಂಜಿ ಚೂರು ಎಂಕ್ ನೆಟ್ ಅಡ್ಡ ಪೋಡ್ಸಿ ಅಂಚ ಇಂಚ ಪಂಪು ನಾವು ಉಂಡು ಸಪೋರ್ಟ್ ಇಲ್ಲ ಇಜ್ಜಿ ಅವು ಇನ್ಕಲ ಇಜ್ಜಿ ಅಂಡ ಬುಕ್ಕ ಕೆಲವು ಚೀತು ಬಾತ ಪಂಡ ಬೇಗ ಬೋರ್ಡ್ ಅಂಗ ಪಂಪುನಕ್ಕೆಲ್ಲ ಒಳ್ಳೇದು ಅಣ್ಣ ಎಂಕ್ ಮಾತ್ರ ಬಿಡ್ರೆ ಮನಸ್ಸು ಇಜ್ಜಿ ಬುಕ್ಕರಿಗೆ ತೊಂದರೆ ಕೊರ್ದಾತು ಎನ್ನದಟ್ಟು ಯಾನ್ ಏತು ಕಷ್ಟ ಅನ್ಲ ನೆನ್ನ ಬಿಡ್ರೆ ಎಂಕ್ ಮನಸ್ಸು ಒಪ್ಪುಜಿ ಅವು ಏನ ಈ ಕಲಾರಂಗ ಜೀವನ ಕಹಿ ಅವೇ ಇಂಚ ಕೈಯಾವೆ ಸಿಹಿ ಹೆಂಚಿನ ಸಿಬಣ್ಣ ಮಸ್ತ್ ಸಮಾಧಾನ ಹಾಕೊಂಡು ಒಂಜಿ ಸ್ಟೇಜ್ ಇರ್ಬೋದು ಒಂಜಿ ಆಕ್ಟ್ ಮಲ್ತಾನಾಗ ಅಥವಾ ಒಂಜಿ ಶಾರ್ಟ್ ಮೂವಿ ಮಲ್ತಾನಾಗ ಮಸ್ತ್ ನೆಮ್ಮದಿ ಹಾಕೊಂಡು ಮನಸ್ಸು ಈಗ ದುಂಬು ಪರದ ನಾಟಕ ಇತ್ತು ನಾಡ ಇತ್ತ ಪರದ ನಾಟಕ ಇತ್ತೆ ಸೆಟ್ ನಾಟಕ ಎಂಕ್ಲ ಮಲ್ತನ ಪೂರ ಪರದ ನಾಟಕ ಅಂದ್ ಈ ಪರದ ನಾಟಕ ಅಂಡ ಸೆಟ್ ನಾಟಕಗಳ ಒಂಜೆ ಲೆಕ್ಕನ ಬೇತೆ ಬೇತೆ ಪುನಃ ಸೆಟ್ ಬಂಡ ಚೂರು ಬೇತೆ ಟೈಪ್ ಇಪ್ಪುಂಡು ಸೆಟ್ಟದ ಬಂಡ ಯಾರು ಪೋತುಜಿ ಎಂಕ್ ಮಲ್ಲ ಅನುಭವ ಆಯ್ತು ಬಂಡರ ಗೊತ್ತಿದ್ದೆ ಪರದೆಡ್ ತೊಂದಿಜ್ಜಿ ಬಂಡ ಐನ ಟೈಪ್ ಚೂರು ಅವು ಚೂರು ಓಲ್ಡ್ ಸ್ಟೈಲ್ ದುಂಬದ ಸ್ಟೈಲ್ ಹಾಪುಂಡು ಅಂದ ಓ ರೀತಿ ಇಪ್ಪುಂಡು ಒಂಜಿ ವೀಕ್ಷಕರಿಗೆ ಪನ್ಪಾರ ಪಂಡ ಅವೇ ಇಂದು ಪಂಡ ಐತೆ ನಮಕ್ ಇಲ್ಲ ಇಪ್ಪುಂಡು ಅವು ಪರದೆಡ್ ಇಪ್ಪುಂಡು ಪರದೆಡ್ ಅಪಗ ಅವು ಪೊರ್ಲಿತ್ತನೆ ಇತ್ತೆಗೆ ಪೊರ್ಲಿತ್ತನೆ ಅಪಗ ಅವು ಪೊರ್ಲೆ ಇತ್ತೆಗೆ ಪೊರ್ಲ ಇತ ಅಪಾಗ ನಿಕ್ಲೆಗ್ ನಾಟಕ ಪ್ರಾಕ್ಟೀಸ್ ಪುನಾಗ ಡೈಲಾಗ್ ಪೂರ ಬರೆದು ಕೊರ ನಿತ್ತೇರ ತಿಂಜ ಬಾಯ್ಡೆ ಬಂದಿತ್ತು ಇಜ್ಜಿ ಬರೆ ಒಂದಿತ್ತ ಒಂಜಿ ಬುಕ್ಕೊಂಡು ಇದ ಕೊರಿ ಅಂತಂದ ಇತ ಒರೆ ಮಲ್ಲ ಪಾಠದಾಗ ಫಸ್ಟ್ ಕೊರ್ಕೊಂಡು ಮಲ್ಲ ಪಾಠದಾಗ ಐನ ಮಾಡದಾನೆ ಆಯ ಬರೆದಾದ ಬುಕ್ಕೊರೆ ಕೊರಡು ಆಯ್ದೆ ಎಲ್ಲ ಪಾಠದ ಅಂತ ಪಾಠ ಮುಖಾಂತರನೇ ಫೋನ್ ಇಟ್ಕೊಂಡು ಅಂದ ಪನ್ನ ಎಡ್ಡೆ ಕಲ್ತು ನಿಂತಾರ ಅಪಗತ ಒಟ್ಟು ಅಪಗತ್ತು ಅಂತಾರೆ ಅಜ್ಜಿ ಬಾಯ್ ಪಾಠ ಮತ್ತ ಪಂಡ ಬುಕ್ಕ ಅಂದ್ ಅಪ್ಪ ಬುಕ್ಕ ಇತ್ತದಲ್ಲ ಕಾತ ಅಪ್ಪಗ ಚೂರು ಒಂದು ಆನಂದ ಇತ್ತಲ್ಲ ಪರದೇದ ಒಂಚೂರು ಸೈಡ್ ಇರ್ತದ ಪನಿಯರ್ಲ ಇಟ್ಟದೇರು ಒಂಜಿ ಚೂರು ಅಂದ
ಪಂಡ ಅಪಗದ ನಾಟಕದ ಶೈಲಿಲ ಇತರ ನಾಟಕ ಶೈಲಿಲ ಓ ರೀತಿ ಉಂಟು ಬೆತೆ ಬೆತೆ ಉಂಡ ಒಂಜೆ ಲೆಕ್ಕ ಉಂಡ ಅದು ಚೇಂಜ್ ಆಗ್ತದೆ ಇತ್ತದ ಚೂರು ಹೈಫೈ ಆತನು ಪ್ರತಿಯೊಂದು ತಲೆಕನೆ ಅಪಗದ ಅವ ಪಂಡ ಅಪಗಗ್ ಪೊರ್ಲು ಇತ್ತೆಗ್ ಪೊರ್ಲು ಇತ್ತಿದ ಬೋರ್ಲ ಅಪಗ ಅವು ಒಂದು ಆಗ್ತದೆ ಇತ್ತೆ ಒಂದು ಇದಕ್ಕೆ ಕಲೆ ದಾದ ಕೊರ್ನು ಐತೆ ನಾ ಜೀವನಗೂ ಕಲೆ ದಾದ ಕೊರ್ನು ದಾದ ಹೆಲ್ಪ್ ಅಂತ ನೀರು ಅಂಡ ಯಾನ್ ಎಂಕಿತ ಕಲೆ ದಾತ ಕೊರೊಂದು ಪನ್ಪುನೈತೆ ಯಾನೈತೆ ದಾದ ಕೊರೊಂದುಲ್ಲ ಕಲೆಕ್ ನಾವು ಮುಖ್ಯವಾದದ್ದು ನಮಕ್ ಪೊಯ್ ಪೆಟ್ಟಿಗೆ ಆತನ ಪೊಗಿ ಪೆಟ್ಟಿಗೆ ಕಲೆ ಕುರುಡು ಕಲರಂಗ ಕುರುಡು ಮಂಡವು ಸಮಾಪಿಗೆ ಅಂತ ನಮ್ಮ ಕೊರಿಯನ್ನ ನಮ್ಮ ಐನ್ ಬುಕ್ಕ ನಮಕವು ತಿರ್ಗದ ಪ್ರಯೋಜನ ಉಂಡು ಪನ್ಪು ನಾವು ಬುಕ್ ಅವತ್ತಂದ ರಡ್ನೆ ಒಂದಿನ ಪ್ರಥಮವಾದ ಇಂಜಿನ ಮಂಡ ಮನಸ್ಸಿಗೆ ಮಸ್ತ್ ಸಮಾಧಾನ ಉಂಡು ಪಂಡೆ ಮಾನವ ಜನ್ಮ ನಮಕ್ ಬೋಳಿತಿನ ಅಂಚಿನ ಮನಸ್ಸಿಗೆ ನೆಮ್ಮದಿ ಮತ್ತೆ ಅವು ಉಂಡೆ ಇತ್ತೆ ಪ್ರಸ್ತುತವಾದ ಬುಕ್ಕ ಐತೆ ಈ ದುಂಬುದ ನಾಟಕಗಳ ಇತ್ತ ನಾಟಕಗಳು ಏತು ಬದಲಾತ ದುಂಬುದ ನಾಟಕ ಪರದ ನಾಟಕ ಇತ್ತ ಸೆಟ್ ದುಂಬುದ ಪರದ ನಾಟಕ ಆಡ್ದು ಇತ್ತ ಸೆಟ್ ನಾಟಕ ಗಾನಗ ಏತು ಬದಲಾತು ಶೈಲಿ ಪೂರೈತೆ ಇಂಚುಂಡು ಮಸ್ತ್ ಬದಲಾವಣೆ ಆತನು ದಾದ ಬಂಡ ಅಂದೆ ಫಸ್ಟ್ ಪರದೆದ ನಾಟಕಲೆಡೆ ಅವನು ಪೊಣ್ಣ ವೇಷ ಬೋಡಂಡ ಅವು ಆನೆ ವೇಷ ಪಾಡ್ನು ಆನೆಗೆ ಪೊಣ್ಣು ವೇಷ ಪಾಡನು ಆನೆಗೆ ಪೊಣ್ಣು ವೇಷ ಪಾಡದೇನೆ ಇನಿ ಅಂಚತ್ತು ಇನಿ ಪೊಣ್ಣಾಗಿ ಪೊಣ್ಣುಲೆ ಇಲ್ಲ ಪೊಣ್ಣುಲೆ ಕಲಾವಿದ ಪ್ರಾಯದಾಕ್ಲು ಪೊಂಡ ಪ್ರಾಯದಾಕ್ಲು ಉಳ್ಳೇರು ಜೋಕ್ಲಾಟಿಗೆ ಜೋಕ್ಲಾಟಿಗೆ ಹೀರೋಯಿನ್ ಮಂಡ ಹೀರೋಯಿನ್ ಅಂಡ ಅವ ಐಕ ಬೋಡಾನ ಪೊಣ್ಣುಲೆ ಉಳ್ಳೇರು ಒಂದಿನ ಆದ್ರೆ 15 ಮಂಡ ಈ ಲೈಟಿಂಗ್ಸ್ ಮಾತ್ರ ಅಪಗ ಇತ್ತದ ಲೆಕ್ಕ ಇದ್ದಾನೆ ಇದು ಮ್ಯೂಸಿಕ್ ಡೇ ಲೈಟಿಂಗ್ಸ್ ಐಕ ಊಬ ಕರೆಕ್ಟ್ ಅದು ಸ್ಪಾಟ್ ಲೈಟ್ ಪೂರ ದಾಲ ಇಚ್ಚ ಅವು ದಾಲ ಇಚ್ಚಲ್ಲ ಅಪಗ ಬುಕ ಇರ ಮೈಕ್ಲ ಅಂತಾನೆ ಇತ್ತದಂಚಿನ ಪವರ್ದ ಮೈಕ್ಲದೆಲ್ಲ ಇದ್ದಾನೆ ನಮಗ್ ಸರಿಯಾದಕ್ಕೆ ನೋಡಿತ್ತಿನ ಮೈಕದ ಕೈ ತಲೆ ಬದು ಪಾದೇರು ನಮ್ಮ ಕೈ ಅಂಜಿಂಚು ಬೂದ್ ಪಾತೇರ್ನ ಸಭೆಗೆ ಇನಿ ಅಂಚತ್ ಇನಿ ಸಾಧಾರಣ ಇರಿಗೆ ಹತ್ತು ಬಿಟ್ಟು ಈ ಕರಂತು ನಾವು ಇತ್ತನ ಶಕ್ತಿ ತಕ ಮೈಕ್ಲು ಇನಿ ಇದ ದುಂಬು ನಮ್ಮ ವೇದಿಕೆ ಮಿತ್ ನಾಟಕ ಪ್ರದರ್ಶನ ಕೋರೊಂದು ಇಪ್ಪನಾಗ ಎದುರುಗುಲ್ಲಂಚಿನ ಜನಕ್ಕುಲ್ನ ವಾ ರೀತಿ ರೆಸ್ಪಾನ್ಸ್ ಇಪ್ಪುನು ಪಂಡ ವಾ ರೀತಿ ಹಾಕ ನಂಗೆ ಸಪೋರ್ಟ್ ಬಂತು ನಿಪ್ಪು ಮಸ್ತ್ ಸಪೋರ್ಟ್ ಎಡ್ಡೆ ಸಪೋರ್ಟ್ ಮಸ್ತ್ ಸಪೋರ್ಟ್ ಇಪ್ಪದೆ ವಿಜುಲ ಒಂದು ಅದನ್ನ ಅವೇ ಈ ಕಲೆಗಾರ ಏರಾಂಡಲ್ಲ ಫಸ್ಟ್ಗೆ ಪ್ರಥಮ ಆಗ ಮನಸ್ಸಮಾಧಾನಗ ಆಗ ಖುಷಿಕೆ ಬರ್ತ ಆಯ್ತು ದಾದ ತಿಕ್ಕೋಡೊಂದು ಫಸ್ಟ್ಗೆ ಎಲ್ ಬಯಕು ನಾವು ಬಯಕು ಜೇಂದು ಎನ್ನ ಅಭಿಪ್ರಾಯ ಬುಕ್ಕ ಮಾತಾಡ್ನೆಲ್ಲ ಪಣೇರ ಸಾಧ್ಯ ಎನ್ನ ಅಭಿಪ್ರಾಯ ಪ್ರಕಾರ ಬಾರಿ ಮಲ್ಲ ಕಲಾವಿದೇಂದು ಏನ್ ಪಣೇರ ಆಪುಜಿ ಎನ್ನಡದ ಅವೇತೋ ಮಲ್ಲ ಮಲ್ಲ ಕಲಾವಿದೇರು ಜಂಚಿನ ಕಲಾವಿದರು ಉಳ್ಳೇರು ನಮ್ಮನಿ ಕಿನ್ಯ ಕಲಾವಿದೇರು ಪನಳಿ ಬೊಕ್ಕ ಇರೆಗೆ ಕಲೆ ಇರ್ದಾರ ಇರೆಗೆ ಹೆಂಚಿನ ಮಾತ ಅನುಭವ ಆತನು ದಾದ ಮಾತ ಅನುಭವ ಉಂಡು ಈತಿನ ಮುಟ್ಟದ ಅನುಭವ ಮಸ್ತ್ ಆತನು ಪನಳಿ ಅನುಭವ ಬಂಡ ನಮ್ಮ ಎಂಚ ತೆರಿಯ ಅಂಚ ಉಂಡು ಕಲೆ ನಮ್ಮ ಎಂಚ ಉಲ್ಲ ಆಯ್ತು ಸರಿಯಾದಿಪ್ಪು ನಂದು ದುಮ್ಮು ಜನಕ್ಕೂ ಸಪೋರ್ಟ್ ಕೊಡ್ತೇವೆ ಅವೇ ಸಪೋರ್ಟ್ ಇತ್ತರಂಡ ಅದು ಮಸ್ತ್ ಬದಲಾತನ ಚೇಂಜ್ ಅದ ಇಂಚ ದುಂಬದ ಸಪೋರ್ಟ್ ಇತ್ತೆ ಕೆಲವು ಅವೇ 110 ಜನ ಸಪೋರ್ಟ್ ತಗ್ಲು 25 ಜನ ಸಪೋರ್ಟ್ ತಗ್ಲಿಕ್ಕೆ ಬುಕ್ 25 ಜನ ಆಗದಾಯ ಯಾವುದೇ ಅಂಚದಾಯ ಆಗ ಬೋಡಿತಿಲ್ಲ ನನ ಬೋಡಿತಿನ ಅಂತ ಪನ್ಪುಣಕ್ಕೆ ಮಸ್ತ್ ಜನ ಈ ಕಲೆ ಬನ್ನೆರ್ದುಕ ಕಾರು ಇಪ್ಪನೊಂದು ಪೂರ ಮಸ್ತ್ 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 ಉಳ್ಳೇರು ಬೋಡಿತಿನ ಅದು ಅವೇನ್ ಪಂಡತೆ ಫ್ಯಾಮಿಲಿ ಇಡ್ಲ ಒಂಚೂರು ನೆಟ್ಟುಳ್ಳೇನು ಬೊಕ ಪಿದಾಯ್ದಕ್ಕಲ್ಲ ಲೈಕ್ ಮಲ್ಪನಾಗ್ಲು ಉಳ್ಳೇರು ಕೆಲವು ಜನ ಇದ್ದಾವೆ 100% ಜನ ಎಡ್ಡೆ ರೀತಿ ಪೋಲೈ ಎಂಕ್ಲ ಉಳ್ಳ ಎಂಕ್ಲೆಡ್ ದಾಪನ ಸಹಾಯ ಮಲ್ಪ ಪನ್ಪುಣಕ್ಲು ಉಳ್ಳೇರು ಎನ್ನ ಫ್ರೆಂಡ್ಸ್ ವರಿ ಪಚ್ಚು ಬಂಡದಲ್ಲಿ ಬಾರಿ ಪ್ರೋತ್ಸಾಹಿಸ ಕೋರಿದ ಸೆಂಟರ್ಡ್ ಉಳ್ಳೇರಾಡು ಎಡ್ಡೆ ತೊಂದರೆ ಎಂಕ್ ಮಸ್ತ್ ಉಪಕಾರ ಎಂಕ್ ಇತ್ತದ ಮಟ್ಟದ ಮಸ್ತ್ ಈ ಕಲಿತ ಬಗ್ಗೆ ಪ್ರಯೋಜನಕಾರಿ ವ್ಯಕ್ತಿ ಬಂಡ ಪಿದಾಯದ ನಮ್ಮ ಎಂಕ್ಲ ಕ್ರಿಯೇಷನ್ ಹಿಡಿದು ಪಿದಾಯದ ವ್ಯಕ್ತಿ ಉಪಕಾರ ಮಲ್ಪನ ಬಂಡ ಇತ್ತದ ಮಟ್ಟದ ಪಚ್ಚು ಇತ್ತೇರು ಅಭಿನಯ ಕಲಾವಿದರ ಸಿನಿಮಾಕ್ಕೆ ಹಿರಿಯ ಕಲಾವಿದೆ ಅದು ಅಭಿನಯ ಅಂತಂದಿಲ್ಲ ಈ ಟೀಮು ಇರೆಗ್ ಎಂಚ ತೋಜುಂಡ ಎಡ್ಡೆನ್ ತೋಜುಂಡ ಎಂಚ ವಾ ರೀತಿ ತೋಜು ಮಸ್ತ್ ಎಡ್ಡೆ ತೋಜುಂಡು ಪಂಡೆ ಒಂದು ಕುಟುಂಬದ ಇಲ್ಲದ ಲೆಕ್ಕ ಆತನ ಈ ಸಿನಿಮಾಕ್ಕೆ ಅಭಿನಯ ಕ್ರಿಯೇಷನ್ ಪಂಡ ಅಭಿನಯ ಕಲಾವಿದರು ನಾಟಕಗಳು എന്നിട്ട് ಯೂಟ್ಯೂಬ್ ಬರ್ತದೆ ಅಭಿನಯ ಕ್ರಿಯೇಷನ್ ಇನ್ನೊಂದು ಕುಟುಂಬದ ಇಲ್ಲಿಂದ ಮನಲ್ಲಿ ಕುಟುಂಬದಲ್ಲಿ ಆತ ಎಡ್ಡೆ ಉಂಡೆ ಪಂಡ ಆತ ಎಡ್ಡೆ ರೀತಿ ಉಳ್ಳೇರಿ ಮಸ್ತ್
ಪ್ರಯೋಜನ ಸುಳ್ಳು ಮತ್ತೆ ಈ ಟೀಮ್ಗೂ ಸೇರಿದ ಸುಮಾರು ಶಾರ್ಟ್ ಫಿಲ್ಮ್ ಪೂರ ಅಂತಾರೆ ಇತ್ತೆ ಶಾರ್ಟ್ ಫಿಲ್ಮ್ ಪುದಾರ ಪೂರ ಕೆಲವು ಒಂಜಿ ವೈರಿ ಬೊಕ್ಕ ಆಟವಾಡುತ್ತಿರುವ ತಾಳಿ ಬೊಕ್ಕ ಪೊಲೀಸ್ ಇಂಚಲ ಉಲ್ಲೇರ ಬೊಕ್ಕ ಸ್ಕಿಟ್ಟಲ್ ಮಾತ ಕೆಲವು ಕೆಲವು ಮಾತ ಇದು ಬೇರೆ ಪಿದೇರ್ದು ಅಲ್ಲ ಕಡೆಸ್ವಾಲಾಗಿ ಒಂಜಿ ಸ್ಕಿಟ್ ಬೊಕ್ಕ ವಿಟ್ಲಾಗ್ಬೋದಿತ್ತ ಬೊಕ್ಕ ಅರಸಿನ ಮಕ್ಕಿದ್ ಮಲ್ತ ಕಡೇಶಿ ವೆಲೆಡ್ ಎಂಚಿನ ಸ್ಕಿಟ್ ಅವು ಒಂಜಿ ಅರ್ಧ ಗಂಟೆದ ವಿಟ್ಲಾಡ್ಲ ಅಂಚಿನ ಒಂಜಿ ಅರ್ಧ ಗಂಟೆದ ದಾನ ಜಾತ್ರೆ ಉತ್ಸವದ ಕಾರ್ಯಕ್ರಮ ಅರಸಿನ ಮಕ್ಕಿಲ್ಲ ಒಂಜಿ ನೇಮೋತ್ಸವದ ಕಾರ್ಯಕ್ರಮ ಮಲ್ತ ಇದೇ ಶಾರ್ಟ್ ಫಿಲ್ಮ್ ನೋಡಿ ಒಂದು ಆಕ್ಟ್ ಮಾಡ್ತಾರೆ 2-3-4 ಶಾರ್ಟ್ ಫಿಲ್ಮ್ ಆಕ್ಟ್ ಮಾಡ್ತಾರೆ ಈ ಶಾರ್ಟ್ ಫಿಲ್ಮ್ ನೋಡಿ ಇರೇ ದಾದ ಅನುಭವ ಆಡಿತ್ತೆ ತೊಂದರೆ ನರಮಣಿ ದುಂಬ ಪಂಡ ದುಂಬೆ ಪಿದೈ ಪೋಂದಿತ್ತನೆ ಪಂಡ ಬೇತೆ ಬೇತೆ ಮಿಷಿನ್ ಬೇಲೆ ತನ್ನ ಮರಗೊಯ್ಪುನ ಬೇಲೆ ನಿಜ ಪೋಂದಿತ್ತನೆ ಇತ್ತ ಒಂದು ಜಾಸ್ತಿ ಫ್ರೆಂಡ್ಸ್ ಲಾತೇರಿ ಜಾಸ್ತಿ ಜನ ಗುರುತಿಸಬೇರೆಂದು ಮನಲಿ ಕಡು ಎಂಜಿ ಅನ್ ಬೇತೆ ಪೋದಿತ್ತೆ ಪೋದು ಬಣ್ಣಾಗ ಸಾಲಿದೆ ಅಂತ ಇರು ಯೂಟ್ಯೂಬ್ ಬಿಡಲ್ಲ ಮತ್ತೆ ಕೇಂದ್ರ ಮತ್ತೆ ಹೊರ ಮನಸ್ಸಿಗೆ ಸಮಾಧಾನ ಬೇರೆ ಕಲೆಕ್ಟ್ ಇತ್ತಿನೊಟ್ಟಿಗೆ ಬೇತೆ ವೃತ್ತಿ ಜೀವನ ಆಗದಲ್ಲ ಬೇತದಲ್ಲ ಬೇಲೆ ಮಂತಂದುಲ್ಲಾರ ಅದೇ ವೃತ್ತಿ ಜೀವನ ರಿಕ್ಷಾ ಉಂಟು ರಿಕ್ಷಾ ಚಾಲಕ ಅದೇ ಅವು ಹತ್ತೊಂದು ಇತ್ತಂದ ಒಂದು ಬಲ್ಲದೆಪ್ಪುನ ಮಿಷಿನ್ ಐದು ತಿಕ್ಕನ ಐಟು ಒಂದುಲ್ಲ ಅವಾಗ ತಿಕ್ಕುಂಟು ತೊಂದರೆ ಆಯ್ತು ಐಟ್ಲ ಎಡ್ಡೆ ಪ್ರೋತ್ಸಾಹಿಸ್ತಾರೆ ಮರ ಕೊಯ್ಪುನ ಮಿಷಿನ್ ಮುಖರತ್ತೆ ನಮ್ಮ ಟಿವಿ ಕುಡ್ಲ ಚಾನಲ್ ಆಡಿಷನ್ ಅವಕಾಶ ಸಿಕ್ಕದೆ ನಿನಗೆ ದೆನ್ನ ಅನುಭವ ಇರಿ ಇಂಚ ಖುಷಿ ಅವನು ರೀತಿ ಮಸ್ತ್ ಖುಷಿ ಅವನು ಏನಡ ಒಂಜಿ ಆಸೆ ಇತ್ತು ಇದಾದ ದೇವದಾಸ್ ಕಾಪಿ ಗಾರ್ಡನ್ ಬೇಡ ಪಾತೆರಡು ಮಸ್ತ್ ಆಸೆ ಇತ್ತು ಅವು ಎಲ್ಲ ಹೆಚ್ಚಿನ ಅಂಶ ಎಲ್ಲ ಆಪುನು ಮಾಡಿದ ಒಂಜಿ ಮಸ್ತ್ ಸಮಾಧಾನ ಆಪುನು ಬೊಕ್ಕ ಕನ್ನಡ ಫಿಲ್ಮ್ ದೆಟ್ಟು ದರ್ಶನ್ ಒಂಜಿ ಪಾತೆರಡೊಂದು ಮಸ್ತ್ ಆಸೆ ಉಂಡು ಅದು ಎತ್ತು ನೈಜ ಗೊತ್ತು ಸರಿ ಈ ನಾಟಕೀಯ ರಂಗಗೂ ಜತ್ನೆರ್ದುಕ ಈರೆಗಾಯಿ ನಂಚಿನ ಅನುಭವ ಅದಾದ ಅನುಭವ ಒಂದ ದುಂಬುದವು ಬೇತೆ ಕ್ರಮ ಇತನಕ್ಕಿಂದ ಬುಕ್ಕ ನಮ್ಮ ಎಂಚ ತೆರಿಯ ನಾಟಕ ರಂಗನ ಅಂಚ ಉಂಟು ಎಡ್ಡೆ ರೀತಿ ತೆರಿಯ ಎಡ್ಡೆ ರೀತಿ ಬೊಚ್ಚನ್ನ ರೀತಿ ತೆರಿಯ ಅವೇ ರೀತಿ ನಮ್ಮ ಎಂಚ ಎಣ್ಣೆ ಅಂಚ ಅಂಚೆ ಅಂಚ ಇರಿ ಈ ನಾಟಕ ಸೇರಿಡುಕ ಇದು ಕೊಂಚ ಖುಷಿತ ದಿನ ಅಂದು ಏಪ ಬರೋಣ ಅಂದ ದಿನಾಲ ಖುಷಿಂದೆ ಪನೊಳ್ಳಿ ದಯಪಂಡು ನಮ್ಮ ಬೇಜಾರನ್ನೇ ಎನ್ನಿದ್ದು ದಾನ ಸುಖ ಇದ್ದಿದೆ ಮನಸ್ಸಿದೆ ಅವೇತ ಕಷ್ಟಲಿಪ್ಪ ಕಷ್ಟ ಪನ್ಪುಣ್ಣ ಜೀವನ ಒಂಜಿ ಮುಖ್ಯವಾಯಿನ ಅಂಗ ಅವು ಸಹಜ ಬರೋದೇ ಇಪ್ಪುಂಡು ಆಡ ನೆಮ್ಮದಿ ಮನಸ್ಸನ್ನು ಕ್ಲೀನ್ ಮಾಡ್ಕೊಂಡು ಅವು ಸುಖನೇ ಇಪ್ಪುಂಡು ಇರೆಗ್ ಇತ್ತೆ ಪ್ರಸ್ತುತ ಈ ನಾಟಕ ಸೇರ್ನಿರ್ತುಕ ಈಗ ಕುಟುಂಬದ ಅಭಿನಯ ಕಲಾವಿದರ ಸಿಮತಿ ಈ ಟೀಮ್ಗೂ ಸೇರಿ ಇರ ಸೇರಿರ್ತುಕ ನಾವು ಊರ್ದಾಗ ಹಿರೇಗೂ ಊರ್ದಾಗ್ಲ ಸಪೋರ್ಟು ಕುಟುಂಬದಾಗ್ಲ ಸಪೋರ್ಟು ಆ ರೀತಿ ಉಂಡು ಎಡ್ಡೆ ರೀತಿ ಉಂಡ ಅಲ್ ರೀತಿ ಉಂಡ ತೊಂದರೆ ಅನ್ನ ಫ್ಯಾಮಿಲಿ ಅನ್ನಕ್ಲೆ ಒಂಚೂರು ಚೂರು ಸಮಸ್ಯೆ ಉಂಡು ಅನ್ನ ತೊಂದರೆ ಅವು ಸರಿ ಬರು ಅನ್ನುವಂತ ನನ್ನ ಅಭಿಪ್ರಾಯ ಇದಾದಕ್ಲೆಲ್ಲ ತೊಂದರೆ ಅಜ್ಜಿ ಉಳ್ಳೇರಿ ಎಡ್ಡೆ ಸಪೋರ್ಟ್ ಉಳ್ಳೇರಿ ಕೆಲವು ಉಳ್ಳೇರಿ ಎಡ್ಡೆ ಸಪೋರ್ಟ್ ಅಂತ ತೊಂದರೆ ಅಜ್ಜಿ ಇರುತ್ತೆ ಈರ್ನ ಜೀವನದ ಕತೆ ಮಂದಿನ ಜೀವನ ರೀತಿ ಇತ್ತು ನಿಂದು ಮನೇಲಿ ಜೀವನ ಅಂತ ಬಾರಿ ಮಲ್ಲ ಶ್ರೀಮಂತಿಗೆ ಇದೆಲ್ಲ ಎಂಕ್ಲು ನಂದು ಅತ್ತೆ ಒಂಜಿ ಅಂದಾಜಿದೆ ಅಂತ ಉಲ್ಲ ಐತೆ ಪಂಡ ಬುಕ್ಕ ನಮ್ಮ ಮುಂಜೆ ಹಣೆ ಬರ ನಾ ಮೆಗಿ ಉಲ್ಲೆ ತೊಂದರೆ ಜಾಲ್ತಾಡೆ ಉಲ್ಲೆ ಅದು ಚೂರು ಎಂಕ್ಲು ಒಂಚೂರು ಚೂರು ಎನ್ನ ಬುದ್ಧಿವಂತಿಕೆ ಪನ್ವೇನೆ ಇದು ಬುಕ್ಕ ನಮ್ಮ ಬುದ್ಧಿವಂತಿಕೆ ಬಣ್ಣ ನಮ್ಮ ಹಣೆ ಬರ ಪನ್ಪಣ ಇಪ್ಪುನ ಮತ್ತೆ ಕಾಸ ಆಯ್ತು ಮತ್ತೆ ಒಂಚೂರು ಚೂರು ಹಿಕ್ಕಟ್ಟು ಉಳ್ಳೆಯನ್ನು ತೊಂದರೆ ಜೀವನ ಅಂತಾಡೆ ಕರಿಪುಡು ಅಂತಾಡೆ ವೃತ್ತಿ ಜೀವನ ಮಿಷಿನ್ ಮೇಲೆ ವೃತ್ತಿ ಜೀವನಗೂ ರಿಕ್ಷಾ ಬೊಕ್ಕ ಬಲ್ಲದೆಪ್ಪುನ ಮರಗೊಯ್ಪುನ ಮಿಷಿನ್ ಇರುತ್ತೆ ಈಗ ಜೀವನ ಏನಂಚಿನ ಕಹಿ ಘಟನೆ ಅದ ನೀ ಬೇಜಾರ ಸಂಗತಿನ ಮನಸ್ಸಿಗೆ ಮಸ್ತ್ ಬೇಜಾರ ಅಂಚಿನ ವಿಷಯ ಕೆಲವು ಜನಕ್ಕೆ ಮತ್ತೆ ಪನ್ನಾಗಂದಿಕ್ಕೆ ಬೋಡ ಮಾರ ಅಂತ ಪನ್ನಾಗ ಅವರ ಬೇಜಾರಾಪುನು ಮಸ್ತ್ ಬೇಜಾರಾಪುನು ಬೇಜಾರಾಪುನು ಮನಸ್ಸಿಗೆ ಅಂದ ಅದಕ್ಕೆಲ್ಲ ಯಾರು ಬುಕಾಂಡ ಮನಸ್ಸು ಪನ್ಪುನ ಬಡ್ಸಿ ತುಕ್ಕು ಅವನೇ ಹೆಂಗೆ ಒಂಜಿ ಮಸ್ತ್ ಐನ ಬಗ್ಗೆ ಪ್ರೀತಿ ತಿನ್ನಿಡ್ದವು ದುಂಪೋಯಿಂದ ಪೋಪುನ ಆಗ್ತದೆ ಜಿನ ಕೆಲವು ಜನಕ್ಕೆ ಬಂದಾಗ ಒಂದು ಆಪುನು ಮನಸ್ಸಿಗೆ ಬೇನೆ ಆಪುನವ್ರ
ಅವು ಮಸ್ತ್ ಅಕ್ಲೈತೆ ಆ ಪನ್ಪುನ ಅಕ್ಲೈಡ್ರೆ ನಮಕ್ ದಾಲ ಪ್ರಯೋಜನ ಆದಿಪ್ಪುಜಿ ಓ ದಾಯ ಪೋಪುನಗೆ ಹಿಡ್ದು ನಂಗೆ ದಾಲ 1 ರೂಪಾಯಿ ಪ್ರಯೋಜನ ಆದಿಪ್ಪುಜಿ ಆ ಉಪಕಾರ ಮಲ್ಪುನಕ್ಲು ಯಾನ್ ಸಪೋರ್ಟ್ ಮಲ್ಪೇನು ಅನ್ಪುನಕ್ಲು ಅಂಚ ಪನ್ಪುಜೇರು ಅಕ್ಲು ಪಣ್ಣ ಮೆಕ್ಲು ಪಂಡಲ್ನ ಬೇಜಾರಾಪುಜಿ ಅಕ್ಲು ಪಣ್ಣಗ ಬೇಜಾರಾಪುನ ಅಕ್ಲಿಗೆ 1 ರೂಪಾಯಿ ತೊಂದರೆ ಮಲ್ಪ ಅಂದೆಲ್ಲ ಪನ್ಪೇರತ ಮನ್ಪುನ ಬೇಜಾರ ಮನಸ್ಸುಗ ಆಪುನು ಸಾಕ ನಾಟಕೀಯ ರಂಗ ಪನ್ನೆಡ್ದು ಕಾರ ಇಪ್ಪುನಕ್ಲು ಹೆಚ್ಚು ಜನ ಮಸ್ತ್ ಮಸ್ತ್ ಜನ ಉಂಡೇರು ಪಂಡೈತೆ ಈರ ಜೀವನ ಇಂಚ ಸಿಹಿ ಘಟನೆ ಅದೈತೆ ಮಸ್ತ್ ಎನ್ನ ಜೀವನ ಖುಷಿಯಾನೆಂಕಿ ಮನ್ನೊಂದು ಸಿಹಿ ಘಟನೆ ಅನ್ಪಂಚಿನ ಎಲ್ಲ ವಿಷಯ ಉಂಡ ಅಂದ್ರೆ ಮುರಣಿ ಎಂಕ್ಲೆಗ್ ಭರತ್ ರಾಜ್ ಅರಸಿಂಹಕ್ಕೆ ಯಾರು ಫೋನ್ ಮಾಡ್ಕೊಂಡಿರು ನಮಕ್ ಕೊಂಚ ಆಡಿಷನ್ ಬರ್ತದೆ ಉದಯನ್ನ ಬಲೆ ನಮ್ಮ 2 ಜನ ಬರೋಡಿಗೆ ಪೋಯಿ ಬಂದಿರು ಖುಷಿ ಮಸ್ತ್ ನಮ್ಮ ಖುಷಿ ಬರ್ಬೇಕನ್ನ ಪಂಡೈತೆ ಇದು ಮಾತ್ರ ಕಲೆತ್ತ ಜೀವನದ ಅನುಭವ ಪಂಡ ನನ್ನದಲ್ಲ ವೀಕ್ಷಕರಿಗೆ ಬೆತ್ತದಲ್ಲ ಅನುಭವ ಅನ್ಪಾರ ಅನುಭವವೇ ಕಲೆ ಹಾಲೈನೆ ಎಂದೇ ಇರ್ಲಜ್ಜಿ ಪಂಡದಾಯ್ತ ಮಂದ ನಮ್ಮನ್ನು 4 ಜನ ಗುರುತಿಸಬೇರು ಒಂದಿನ ಎಡ್ಡ ರೀತಿ ಪೋಂಡ ಕಲೆಯನ್ನು ಪ್ರೀತಿಸನ ಸರಸ್ವತಿ ನಮ್ಮ ಕೈ ಅಪ್ಪೆ ಲೆಕ್ಕ ಕಲೆ ಬಂದ್ಪುಣ ಅಪ್ಪೆ ಲೆಕ್ಕನೆ ನಮ್ಮ ಏತ್ ಅಭಿಮಾನ ಪ್ರೀತಿ ದಿಯನ ಅವು ನಮಕ್ ಡಬಲ್ ಕುಡ್ಪುಣ ಅಭಿಪ್ರಾಯ ಅಂತ ಎಡ್ಡ ರೀತಿ ಕಲೆನು ಒರಿಪಾಲಿ ಬಲೆಪಾಲಿ ದುಂಬುಗು ಪ್ರೋತ್ಸಾಹಿಸಲಿ ನಮಕ್ ತೀರಜಿಲ್ಲ ಬುಕ್ಕರಿ ಪೋಪುನಾಗ ಅಡ್ಡ ಬರಡಿ ಆಯ್ತು ಪ್ರೋತ್ಸಾಹ ಕೊರ್ಲಿ ಕೈ ಬಾಯಿ ಹಿಡಿದು ಕಾಸದ ತೀರಜಿಲ್ಲ ಕೈ ಬಾಯಿ ಹಿಡಿದ ಉಪಕಾರ ಮಲ್ಪಿ ಕಲೆನ ನಮ್ಮನೆ ಒರಿಪಾಲೆ ಬಂದು ಒಂದು ಇತ್ತೆ ಈ ಕಾರ್ಯಕ್ರಮ ತೂಂದಿಪ್ಪುನಂಚಿನ ವೀಕ್ಷಕರಿಗೆ ಅಂಚಿನ ನನ್ನ ಬರ್ಪಿನಂಚಿನ ಹೊಸ ಕಲಾವಿದರಿಗೆ ಇತ್ತೆ ಇಪ್ಪುನಂಚಿನ ಹೊಸ ಕಲಾವಿದರಿಗೆ ಇದು ಕಲೆತ್ತ ವಾರೀತಿದ ಮೆಸೇಜ್ ಕೊಡ್ಪಾರ ವಾರೀತಿದ ರಟ್ಟು ಪಾತೆರ ಪನ್ಪಾರ ಕಲೆಕ್ ಬಂದ ನಮ್ಮ ಫಸ್ಟ್ ತಿದ್ದರ್ಲೆಕ್ಕನೆ ಕಾಸು ನಮಕ್ ದೊರಿಪುನೊಂದು ಖಂಡಿತ ಎಣ್ಣೆರೈಸಿ ಎಣ್ಣೆನೆಲ್ಲ ಬಿಡ್ಸಿ ಬಂದ ನಮ್ಮ ಖಾಲಿ ನಮ್ಮ ಕಲೆನ ನಂಬುದು ತುಂಬಕೊಂಡ ನಮಕ್ 1 ದಿನ ಕೈ ಬಿಟ್ಪುಜಿ ಗ್ಯಾರಂಟಿ ಅನ್ಕೊಂಡ ಭರವಸೆ ಕಲೆನು ಪೂರೆಲ್ಲ ಒರಿತಾನ ನನಗೆ ಪಂಡೋಣ ಬೇತೆ ರೀತಿಯ ಮೆಸೇಜ್ ಬೇತೆ ಅವೇ ಎಡ್ಡ ರೀತಿ ನಮ್ಮ ಕಲೆಕ್ ಬಡದು ನಮ್ಮ ಬಂಗ ಬರ್ಕ ಖಾಲಿ ಕಲೆಕ್ತ ಖಾಲಿ ನೆನ್ನೆ ದುಡ್ಡದ ಪ್ರಥಮವಾದ ನಂಗೆ ದುಡ್ಡುಗೋಸ್ಕರ ಕಲೆಕ್ ಬರೋಡೊಂದು ಬರ್ಪುನ ಸಮರ್ಥ ಕಲೆನು ಅಪ್ಪನ ಲೆಕ್ಕ ಕಲೆಯನ್ನು ಗೌರವಿಸುವಾಗ ಮಾತೆಲ್ಲ ಅವಾಗ ನಂಗೆ ಕಲೆ ಖಂಡಿತ ನಮ್ಮನ್ನು ಕೈ ಬಿಡ್ಪೂಜಿ ಅನ್ಪುಣ ಭರವಸೆ ದುಮ್ಮದಕ್ಕೆಲ್ಲ ಬಂತೇವೆ ಆಶೀರ್ವಾದ ಅದೇ ದುಮ್ಮದಕ್ಲಿತ್ತೆ ಆನೆ ದಾಲ ಅಕಲ ಎದುರು ಅಣ್ಣ ಅಕಲ್ನ ಪನ್ನೆಂಡು ಮಾತರನೇ ಆನ್ ಪಂಡೊಂದಿಲ್ಲ ಮಾತರೆಗಳ ಧನ್ಯವಾದನು ಪಂಡೊಂದಿಲ್ಲ ಅದು ಅಂಡ ತನ್ನ ಅಭಿನಯ ಅಂತ ಮಾತ ಎನ್ನ ಆತ್ಮೀಯರಿಗೆ ಪೂರ್ಯರೆಗಳ ಪ್ರಸಾದರಿಗೆ ಕಾರ್ತಿಕರಿಗೆ ಪೂರ್ಯರೆಗಳ ಎನ್ನ ಅಭಿನಯ ಅಂದ ಭರತ್ ರಾಜ್ಯಂ ಕುಲಾಲು ನನರ ಧನ್ಯವಾದ ಅಂಜನೆ ಪ್ರಭಾಕರ ಸ್ವರ್ಣ ರಾಯ್ ಯಶ್ವಿತರು ಬೊಕ್ಕ ಪೂರ ಮೋಕ್ಷಿತ್ ಪೂರ ನಿಗ್ಲಿ ಧನ್ಯವಾದನ ಸಮರ್ಪ ಮಲ್ತಂದು ದಾನ ಪಾತ್ರೆಗಳು ಹೆಚ್ಚು ಕಡಿಮೆ ಬರ್ತಿತ್ತು ದಯದೀದು ಕ್ಷಮಿಸಲಿ ನಮಸ್ತೆ ನನ್ನ ಕಲಾವಿದರು ಉಳ್ಳೇರು ಮೆನ್ಷನ್ ಮಾಡ್ಪೇರ ಸಾಧ್ಯ ಒಂದು ಜೀವನ ನೆನಪುವಾರ ಒಂದು ಇಜ್ಜಿ ಅಕ್ಲೇಡ ಅವರ ಕ್ಷಮೆ ನಟ್ಟನು ಪೂರ ಕ್ಷಮೆ ನಟ್ಟನು ಮಾತೆರ್ನ ಪುದರ್ಲ ಬರ್ಪುಜಿ ಎನ್ನ ಅಭಿನಯ ಕ್ರಿಯೇಟ್ಸ್ ಅಂತ ಮಾತ ಆತ್ಮೀಯರಿಗ್ಲ ಅಂಜನೆ ಪೂರ ಎನ್ನ ನೆರಕರೆ ಅಂಜನೆ ಪೂರ ವೀಕ್ಷಕರಿಗ್ಲ ನಮಸ್ಕಾರ. ಸಂದರ್ಶನ ಕೊರ್ನಂಚಿನ ಉದಯ ಶೆಟ್ಟಿ ಸಮರಗುಂಡಿ ಮೇರೆಗೆ ಆತ್ಮೀಯವಾದ ಸುಲ್ಮೇಲು ಸಂದೇಹ ತಗೊಂಡು ಮಾತೆರೆಗ್ಲ ಸುಲ್ಮೇಲು